ಬೆರ್ಮೇರು ಪಂಡ ಒಬ್ಬೆ ಒಂಜಿ ಎಣಿಕೆಗೆ ಸಿಕ್ಕಂದಿನವು ಅಳತೆಗೆ ಎಕ್ಕಂದಿನವು ಒಬ್ಬೆ ಒಂಜಿ ಇಂಚಿನನೇ ರೂಪ ಆಕಾರ ಸ್ವರೂಪ ಪನ್ಪಿನವು ಪನರೆಗೆ ಆ ಒಂದಿನ ರೀತಿದ ಒಂಜಿ ನಮ್ಮ ಉಡಲದ ಉಡಲದ ಗುಂಡುಡು ನಮ್ಮ ಒಂಜಿ ಕಲ್ಪನೆ ಮಲ್ತೊಂದು ನಮ್ಮನೆ ಐಕೊಂಜಿ ಅಲಂಕಾರ ಮಲ್ತದು ಐತ ಮಲ್ತದು ನಮ್ಮ ಸ್ಥಾಪಿಸ ಒಂದಿನ ಒಂಜಿ ಆಕಾರ ಬೆರ್ಮೇರು ಪಂಡ ಮಿತ್ತ ಚಾವಡಿಡು ಓಲಗಾದಿಪ್ಪುನ ಮಾತ ಮಲ್ಲ ಬಿನ್ನೆರೆ ತೀರ್ಥ ಸಿರಿದೊಂಪೊಡು ಸೇರ್ದಿನ ಮಾತ ತುಳುವ ಬಂದುಲೆ ತುಳುನಾಡು ಪೊರ್ಲು ತುಳು ಭಾಷೆ ಪೊರ್ಲು ತುಳುವ ಸಂಸ್ಕೃತಿ ಪೊರ್ಲು ತುಳುವೆರೆ ಆಚರಣೆ ಪೊರ್ಲು ತುಳುವೆರೆ ಆರಾಧನೆ ಪೊರ್ಲು ಇಂಚಿತ್ತಿನ ಒಂಜಿ ಪೊರ್ಲುದ ತುಳುನಾಡು ಪುಟ್ಟುದಿನ ನಮ್ಮ ಮಾತೆರ್ಲ ಪುಣ್ಯವಂತೆರು ಪಂದು ಪಣ್ಣೊಂದು ಪುಣ್ಯದ ಮಣ್ಣಡು ನೆಲೆಯಾದ ಉಂಟು ದಿನ ಮಾತ ದೈವ ದೇವರೆಗೂ ಭಕ್ತಿಡು ಸುಗಿತೊಂದು ಕಾಪುಲೆ ಅಪ್ಪೆ ಪಣದು ಅಪ್ಪೆನ ಪಾದಗೂ ಶರಣಾದು ಬತ್ತಿನ ಮಾತ ಭಕ್ತರೇನು ಕೈಪತ್ತದು ಅಭಯ ಕೊರ್ದು ಕಾತೊಂದುಪ್ಪುನ ಕಟೀಲ್ದಪ್ಪೆ ದುರ್ಗಾ ಪರಮೇಶ್ವರಿನ ಪಾದ ಪುರ್ಪಗು ಭಕ್ತಿಡು ನಮನ ಮಲ್ತೊಂದು ತುಳು ವರ್ಲ್ಡ್ ಫೌಂಡೇಶನ್ದ ಸುರೂತ ಒಂಜಿ ಲೇಸ್ ರಾಷ್ಟ್ರೀಯ ವಿಚಾರ ಸಂಕಿರಣ ತುಳುನಾಡ ಆದಿಮೂಲ ದೈವಲು ಬೆರ್ಮೇರು ಬೊಕ್ಕ ಲೆಕ್ಕೆ ಸೇರಿ ಈ ವಿಚಾರಡು ಇನಿ ಕಾಂಡೆಡ್ದು ಬಯ್ಯ ಮುಟ ಬೆತೆ ಬೇತೆ ತುಳುನಾಡ ವಿದ್ವಾಂಸರು ತೆರಿದಿನಕುಲು ಅಂಚನೆ ಸಾಹಿತಿಲು ಮಾತಿರ್ಲ ಬತ್ತದ ಮುಲ್ಪ ಒಂಜಿ ಬಾರಿ ಪೊರ್ಲುದ ಲೇಸು ನಡತುಂಡು ಮಾತಿರ್ಲ ಬೆರ್ಮೇರು ಬೊಕ್ಕ ಲೆಕ್ಕೆ ಸಿರಿತ ವಿಚಾರಡು ಮಸ್ತ್ ಅಕ್ಲಕಲು ತೆರಿದಿನ ಅಧ್ಯಯನ ಮಲ್ತಿನ ವಿಚಾರಡು ಅಕಲ್ನ ಅನುಭವನು ಅಕಲ್ನ ಚಿಂತನೆನ ಮುಲ್ಪ ಪಟ್ಟೊಂಡೇರು ತುಳು ವರ್ಲ್ಡ್ ಫೌಂಡೇಶನ್ದ ವಿಚಾರಡು ಪನೊಡುಂದಂಡ ತುಳು ವರ್ಲ್ಡ್ ಫೌಂಡೇಶನ್ ಕರಿನ 17ಮ ವರ್ಷದಿಂಚಿ ತುಳುನಾಡು ಭಾಷೆ ಕಲೆ ಸಂಸ್ಕೃತಿ ಸಾಹಿತ್ಯದ ಬುಳೆಚಿಲುಗಾದ ಬೇಲೆ ಬೆನೊಂದುಪ್ಪುನ ಒಂಜಿ ಸಂಸ್ಥೆ ತುಳು ಬೊಕ್ಕ ಕನ್ನಡ ಮಾತ್ರ ಅತ್ತಂದೆ ನಮ್ಮ ಈ ತುಳುನಾಡದ ಬೇತೆಲ ಒಂಜಿ 14 ಭಾಷೆದ ಸಂಸ್ಕೃತಿ ಜನಪದ ಸಾಹಿತ್ಯ ನಮ್ಮ ಈ ತುಳುನಾಡದ ಪರಪೋಕುಲೆನ ಒಂಜಿ ಬುಲೆಚಿಲುಗಾದ ಐತ ಒರೆಪು ಬುಳೆಪುಗಾದ ಒಂಜಾತ್ ಬೇಲೆ ಮಲ್ತೊಂದುಪ್ಪುನ ಸಂಸ್ಥೆ ತುಳು ವರ್ಲ್ಡ್ ಫೌಂಡೇಶನ್ ಪಂದ ತಪ್ಪ ಒಂದು ನೆತ್ತ ಒಂದೇನು ಉಂಡು ಮಲ್ತಿನ ಡಾಕ್ಟರ್ ರಾಜೇಶ್ ಆಳ್ವ ಅಂಚನೆ ಕಾರ್ಯಂತೆರಾಯನ ಪುರುಷೋತ್ತಮ್ ಬಲ್ಯಾಯ ಮೊಕ್ಲೆಗೊಂಜಿ ಬಾರಿ ಮಲ್ಲ ಕನ ಉಂಡು ಪಂಡ ಈ ನಮ್ಮ ತುಳುನಾಡು ಮದೇವ ಆ ಒಂದುಪ್ಪುನ ನಮ್ಮ ಎಂಚಿನ ಈ ನಮ್ಮ ನೆಲಮೂಲ ಸಂಸ್ಕೃತಿದ ಎಂಚಿನ ಮಾತ ಈ ತುಳುನಾಡದ ಸಿರಿವಂತಿಕೆ ಉಂಡ ಅವೇನು ನನ್ನ ದುಂಬುದ ನಮ್ಮ ಪೀಳಿಗೆದ ಯುವ ಜನಾಂಗಗೂ ಅವೇನು ನನ್ನಲಾತು ಮುಟ್ಟುನ ಲೆಕ್ಕ ಮಲ್ಪೊಡು ನಮ್ಮ ನಾಡೋರ್ಮೆ ಮಾತ್ರ ತಂದೆ ಊರು ಪರ ಊರು ದೇಶ ಪರದೇಶ ಇಡೀ ಜಗತ್ತಡು ನಮ್ಮ ಈ ತುಳುತ ಒಂಜಿ ಕಮ್ಮೆನ ನಮ್ಮ ಸಂಸ್ಕೃತಿ ಎಂಚಿನ ಉಂಡು ಅವೇನು ತೆರಿಪಾವುಲಕ್ಕ ಮಲ್ಪಡು ಜಾಗತಿಕವಾದ ನಮ್ಮ ಒಂಜಿ ಸಾಹಿತ್ಯ ಎಂಚಿನ ಉಂಡು ನಮ್ಮ ಒಂಜಿ ಸಂಸ್ಕೃತಿ ಎಂಚಿನ ಉಂಡು ನೆಕ್ ಪ್ರಾಧಾನ್ಯತೆ ತಿಕ್ಕುಲಕ್ಕ ಮಲ್ಪೊಡು ಪನ್ಪಿನ ಒಂಜಿ ಆಸೆ ನಮ್ಮ ರಾಜೇಶ್ ಆಳ್ವೆರೆನ ಆ ನಿಟ್ಟಿಡು ತುಳು ವರ್ಲ್ಡ್ ಫೌಂಡೇಶನ್ ಉಂಡು ಮಲ್ತೊಂದು ಒಂಜಾತ್ ಬೇಲೆಲೇನು ನಿರಂತರವಾದ ಮಲ್ತೊಂದುಲ್ಲೆರು ಈ ವಿಚಾರ ಸಂಕಿರಣ ಇನಿ ಶುರುವಾಂಡಲ ಒಂದು ಇಡೆಗು ಉಂತುನ ಹತ್ತು ಒಂದು ಇನಿ ಪ್ರಾರಂಭ ಒಂದು ನಿರಂತರವಾದ ನಡತೊಂದುಪ್ಪುಂಡು ಇನಿ ಮುಲ್ಪ ಎಂಚಿನ ಬೆರ್ಮೇರು ಬೊಕ್ಕ ಲೆಕ್ಕೆ ಸಿರಿತ ವಿಚಾರಡು ಒಂಜಾತ್ ನಮ್ಮ ಚರ್ಚೆಲು ವಿಷಯ ಸಂಗ್ರಹಲು ನಡತುಂಡ ಒಂದಿತ ಮಿತ್ತು ನನಲಾತ್ ಸಂಶೋಧನೆಲು ಆಪುಂಡು ನನಲಾತ್ ತೆರಿದಿನಕುಲು ಇಂಚಿನ ವಿಚಾರ ಸಂಕಿರಣಗೂ ನನಲಾತ್ ವಿಚಾರ ಸಂಕಿರಣ ನಡಪರೆಗುಂಡು ಅಕಲ್ನ ವಿಚಾರಲೇನು ಬತ್ತ ಮಂಡಿಸವರವರ್ಲೇರು ಕಡೇಕಾದು ಒಂಜಿ ಮಾತೆರ್ನ ಒಟ್ಟು ಅಭಿಪ್ರಾಯ ಒಂದು ನಿರಂತರವಾದ ನಡ್ತಂದುಪ್ಪುನ ಬಂಡ ಪರಪುನ ಸುದೆತ ಲೆಕ್ಕ ಒಂದು ಪರತೊಂದೆ ಉಪ್ಪುಂಡು ಕಡೇಕಾನಗ ತುಳುವೆರೆನ ಉಡಲು ಪನ್ಪಿನ ಕಡಲನ್ನು ಪೋದು ಮುಟ್ಟುನ ಲೆಕ್ಕ ಈ ಒಂಜಿ ನಮ್ಮ ತುಳು ಒಂಜಿ ಸಾಹಿತ್ಯದ ನಮ್ಮ ತುಳು ಆಚರಣೆದ ಆರಾಧನೆದ ವಿಷಯಲೆಂಚಿನಂಡು ಒಂದು ಜನಕ್ಲೆಗ್ ಮುಟ್ಟುನ ಲೆಕ್ಕ ಮಲ್ಪುನ ಒಂಜಿ ಉದ್ದೇಶ ತುಳು ವರ್ಲ್ಡ್ ಫೌಂಡೇಶನ್ದ ಇನಿತ ಕಾಂಡೆರ್ದು ಮತ್ತು ಬಯ್ಯ ಮುಟ್ಟ ನಡತಿನ ಲೇಸಿಡು KL ಕುಂಡಂತಾಯರು ಇನಿ ದಿಕ್ಸೂಚಿ ಭಾಷಣವನ್ನು ಮಲ್ತೇರು ಕಾಂಡೆ ಇತ್ತೆ ಬತ್ತಿನ ಬಿಂದೆರೆನ ಒಂಜಿ ಗಮನಗೂ ಯಾನು ಒಂಜಿ ರಡ್ಡು ಪಾತೆರ ಆರು ಪಂಡಿನೇನು ಪನ್ಪೆ
ಆರು ಬೆರ್ಮೆರ್ನ ವಿಚಾರಡು ಮಸ್ತ್ ವಿಚಾರಲೇನು ಪಟ್ಟೊಂಡೇರು. ಬೆರ್ಮೆರು ಪಂಡ ಏರು ನಮ್ಮ ಈ ಒಂಜಿ ತುಳುನಾಡು ಓಲೋಲು ಬೆರ್ಮೆರ್ನ ಸ್ಥಾನಲು ಉಂಡು, ಅವಳು ಎಂಚ ಆರಾಧನೆ ನಡಪುಂಡು ಆ ವಿಚಾರೋಡು ಆರು ಮಸ್ತ್ ಪಾತೆರಿಯರು. ಬೆರ್ಮೆರು ಪಂಡ ನಮ್ಮ ದೈವದ ಒಂಜಿ ಪುದಾರು. ತುಳುನಾಡ ದೇವಸ್ಥಾನ ಬ್ರಹ್ಮಸ್ಥಾನ, ತುಳುವೆರೆ ದೇವೇರು ಬೆರ್ಮೆರು ಪನ್ಪಿನ ವಿಚಾರನು ಆರು ಒತ್ತುದು ಪಂಡೇರು. ಅಂಚನೆ ಬೊಲ್ಲೆಟ್ಟು ಆಲಡೆಡು ಪಂಚ ದೈವಲು ಬೊಕ್ಕ ಪ್ರಾದೇಶಿಕವಾದ ಎತ್ತಿನ ದೈವಲು ಸೇರಿನ ಒಂಜಿ ಜಾಗೆಗೆ ಬ್ರಹ್ಮಸ್ಥಾನ ಪನ್ಪೇರು. ನಮ್ಮ ಉನ್ಪುನ ತಿನ್ಪುನ ನಮ್ಮ ತುತ್ತುನ ತುತ್ತೈತ ಇಂಚ ಈ ವಿಚಾರೋಡು ಇತ್ತಿಲಕ್ಕನೆ ಪ್ರದೇಶಕ್ಕೂ ನಮ್ಮ ಆರಾಧನೆ ವಿಚಾರೋಡ್ಲ ನಂಗೆ ಭಿನ್ನತೆ ತೋಜು ಬರಪುಂಡು. ಅಂಚ ದುಪ್ಪನಾಗ ಐನು ದೈವಲು ಇತ್ತಿನ ಜಾಗೆ ಅಂಚನೆ ಪ್ರಾದೇಶಿಕವಾದ ಬೇತೆ ದೈವಲು ಪೂರ ಸೇರ್ದು ಒಂಜಿ ಉಂಡಾಪಿನ ಜಾಗಗೆ ಬ್ರಹ್ಮಸ್ಥಾನ ಪನ್ಪೇರು ಬಂದು ಕೇಳ್ಕೊಂಡಂತಾಯರು ಪಂಡೇರು. ಅಂಚನೆ ಬ್ರಹ್ಮೇರು ಪಂಡ ಉರಿ ಪಂಡ ನೀರನ್ನೇ ನಮ್ಮ ದೇವೇರು ಪಂದು ನಂಬುನಕುಲು. ನಮ್ಮ ಬೆರ್ಮೆರಿನ ಬಲತ್ತಡು ಕುಮಾರನ ಬಲತ್ತಡು ಸಿರುಕುಲೆನು ನಮ್ಮ ಮೂಲು ಆರಾಧನೆ ಮಲ್ಪ ಪಂಡೇರು. ಅಂಚನೆ ಬ್ರಹ್ಮವೋ ಪಂದು ಒಂಜಿ ಪ್ರಶ್ನಾರ್ಥಕ ಚಿಹ್ನೆನು ನಮ್ಮ ಒಂಜಿ ಮನಸ್ಸಿಗೆ ಕೊರ್ದು ಪೋತೇರು. ಐತ ವಿಚಾರೋಡು ನನ್ನಲಾತ್ ಸಂಶೋಧನೆ ಆವಡು ಪನ್ಪಿನ ಅವು ಅರ್ನ ಒಂಜಿ ಅಭಿಪ್ರಾಯ. ಅಂಚನೆ ಐಡ್ ಬೊಕ್ಕ ನಮ್ಮ ಡಾಕ್ಟರ್ ಇಂದಿರಾ ಹೆಗ್ಡೆಯರ ಪಾತೆರ್ದು ಆರು ಲೆಕ್ಕೆ ಸಿರಿತ ಬಗ್ಗೆ ಪಾತೆರಿಯರು. ಭೂಮಿ ತೂಕದ ದೈವ ಲೆಕ್ಕೆ ಸಿರಿ, ನೀರಿಡು ಪುಟ್ಟಿನಾರು ಪಂಡೇರು. ಯಾಪಗುಲ್ಲ ಲೆಕ್ಕೆ ಸಿರಿ ರಕ್ತೇಶ್ವರಿ ಅವರೇ ಸಾಧ್ಯನೆಜ್ಜಿ ಅವು ಲೆಕ್ಕೆ ಸಿರಿಯೇ ಪಂದು ಆರು ಒತ್ತುದು ಪಂಡೇರು. ಅಂಚನೆ ಹಬ್ಬಗ ದಾರಗಾಗ ಪೂಜೆ ಸಂದುಂಡು ನಮ್ಮ ತುಳುನಾಡು ಅಂಡ ಓಲುಲ ಸಿರಿಕ್ ಪೂಜೆ ಆ ಒಂದಿಜ್ಜಿ ಅವೇನು ತೂತುಜಿ ಅನ್ನು ಪಂಡೇರು. ಜೋಡಿ ಸಿರಿಕ್ಲಿನ ವಿಚಾರಡು ನನಲಾತ್ ಸಂಶೋಧನೆ ಅಂಚನೆ ಅಧ್ಯಯನ ಆಪಿನ ಒಂಜಿ ಅಗತ್ಯ ಉಂಡು ಪಂದ ಆರು ಪಂಡೇರು. ಅಂಚನೆ ಉಜಿರೆಡು ಬೆರ್ಮೆರೆ ಕೋಲಲ ನಡಪುಂಡು ಪಂದ ಆರು ಪಂಡೇರು. ಐತೊಟ್ಟುಗು ಕಾಂಡೆದ ಒಂಜಿ ವಿಚಾರ ಸಂಕಿರಣೋಡು ಮಲ್ಲ ಬಿನ್ನೆರಾದಿತ್ತಿನಾರು ಪಂಗಾಳ ಬಾಬು ಕೊರಗ ಮೇರು ಒಂಜಿ ಅರ್ನ ಉಡಲ್ದ ಬೇನೇನ ಮುಲ್ಪ ಪಟ್ಟೊಂಡೇರು. ಎಂಚಿನ ಪಂಡ ನಮ್ಮ ಅಧ್ಯಯನ ಮಲ್ಪುವ ಬೊಡೈನಾತ್ ಸಂಶೋಧನೆ ಮಲ್ಪುವ ಅಂಡ ಕೆಲವೆರಿನ ಅಧ್ಯಯ ಸಂಶೋಧನೆ ಎಂಚ ಉಪ್ಪುನ್ ಪಂಡ ಅಕ್ಲೆಗೆ ಬೊಡಾಯ್ಲಕ್ಕ ಪಂಡ ಮೇಲ್ತೋರಿಕೆಗೆ ಒಂಜಿ ಅಮಸರದ ಅಧ್ಯಯನ ಪನ್ಪೇರು. ಅಕ್ಲೆಗೆ ಬೊಡಾಯ್ಲಕ್ಕ ಮಲ್ತೊಂದು ಅವೇನೇ ಸರಿ ಯಾನ ಮಲ್ತಿನೇ ಸರಿ ಎನ್ನನೇ ಸರಿ ಪನ್ಪಿನ ಒಂಜಿ ಪ್ರತಿಪಾದನೆ ಮಲ್ಪು ನಾವು ಅಂಚಿನ ಆವರೆ ಬಲ್ಲಿ ಎಂಚಿನ ನಿಕ್ಲೆಗೆ ಅಗತ್ಯ ಉಂಡ ತಳಮಟ್ಟದ ಎಂಕಲ್ನಂಚಿತ್ತಿನ ಜನಕಲ್ನ ಕೈತಲಿಗೆ ಬತ್ತದು ಎಂಕಲ್ನ ಮನಸ್ಸಿಗೆ ಕೈತಲಾದ ನಿಕ್ಕಲು ಬತ್ತದ ಪಾತಿರ್ದು ಎಂಕ್ಲೆಡೆ ಇತ್ತಿನ ಮಾಹಿತಿನ ಸಂಗ್ರಹ ಮಲ್ತೊಂದು ಬೊಕ್ಕ ಅಧ್ಯಯನ ಮಲ್ತಾರ ನಡ ನಿಕ್ಲೆಗೆ ಸರಿಯಾಯಿನ ಒಂಜಿ ಮಾಹಿತಿ ಸಿಕ್ಕು ಅಂಡ ಎಂಕಲ್ನಡೆಗೆ ಏರ್ಲ ಬರ್ಪುಜಾರು ಎಂಕಲ್ನಡೆ ಬರ್ಪಿನಾಥ ನಿಕ್ಲೆಗೆ ಪುರ್ಸೊತ್ತಿಜ್ಜಿ ಅಧ್ಯಯನ ಮಲ್ಪು ನಕ್ಲೆಗೆ ನಿಕ್ಲೆಗೆ ಎಂಜಿನ ಪಂಡ PhD ಬೋರ್ಡು ಪದವಿ ಬೋರ್ಡು ಐಕ್ ಬೋಡಾಯ್ಲಕ್ಕ ನಿಕ್ಕುಲೆ ದೂರೋಡ್ಕೊಲೊಂದು ತಯಾರು ಮಲ್ತೋನ್ವಾರು ಪನ್ಪಿನೊಂಜಿ ಪಾತೆರನಾರು ಪಂಡೇರು. ನಿಜವಾದ್ಲ ಅವು ಸತ್ಯ ಪಂದ ತೋಜುಂಡು ನನ್ನ ದುಂಬುಗು ಅಂಚ ಆ ಒಂದೇ ಏರು ಅಧ್ಯಯನ ಸಂಶೋಧನಾ ಮಲ್ಪುವೆರ ಅಕುಲು ಇಂಚಿತ್ತಿನ ತಳಮಟ್ಟದ ಸ್ತರಟು ಕುಲ್ಲುದು ಎಡ್ಡೆ ರೀತಿಡು ಅಧ್ಯಯನ ಮಲ್ತಿಂಡ ನಮ್ಗೆ ಸಮಾಜಗೂ ತುಳುವೆರೆಗೂ ಒಂಜಿ ಸತ್ಯ ವಿಚಾರವನ್ನು ನನಲಾತ್ ಪೊರ್ಲುಡು ಕೊರ್ರೆ ಸಾಧ್ಯ ಉಂಡು ಪನ್ಪಿನ ವಿಚಾರವನ್ನು ಪನ್ನೊಂದು ರಡ್ಡು ಗೋಷ್ಠಿ ನಡತನ್ನು ಮುಲ್ಪ ನಮ್ಮ ತುಳುವ ಬೊಳ್ಳಿ ದಯಾನಂದ ಕತ್ತಲ್ ಸಾರ್ಲ ಬಾರಿ ಒಂಜಿ ಪೊರ್ಲುಡು ಪಾತೆರಿಯರು ಆರ್ಲ ಪನ್ಪಿನವೇ ತಳಮಟ್ಟದ ಅಧ್ಯಯನ ಆದು ನಮ್ಮ ತುಳುವೆರೆನ ಉಡಲಿಗೆ ಕೈತಲು ಮುಟ್ಟ ಪೋದು ಅಕ್ಲೆಡ ಎತ್ತಿನ ಮಾಹಿತಿನ ಸಂಗ್ರಹ ಮಲ್ಪಡೊಂದು ಆರು ಪಂಡೇರು. ಇದಮಿತ್ತಂ ಪನ್ಪಿನ ಒಂದೇ ಇಂಚಿನೇ ಒಂಜಿ ಸತ್ಯ ಪಂದು ಏರ್ಲ ಸತ್ಯ ಅವು ನಮ್ಮ ವಿಚಾರ ಊಲ ಕಡೆ ಪಂದಿಜ್ಜಿ ಅತಡೆ ಯಾನ್ ನಾಡಿನೇ ಸತ್ಯ ಪಂದಿಜ್ಜಿ ನಿರಂತರವಾದ ಸಂಶೋಧನೆ ಆವಡು ಆಯ್ತು ನಾವು ಅಂಚನೆ ಬೆರ್ಮೇರ್ನ ವಿಷಯಡು ಆರು ಪಂಡೇರು. ಬೆರ್ಮೇರು ಪಂಡ ಒಬ್ಬೇ ಒಂಜಿ ಎಣಿಕೆಗೆ ಸಿಕ್ಕಂದಿನವು ಅಳತೆಗೆ ಎಕ್ಕಂದಿನವು ಒಬ್ಬೇ ಒಂಜಿ ಇಂಚಿನನೇ ರೂಪ ಆಕಾರ ಸ್ವರೂಪ ಪನ್ಪಿನವು ಪನರೆಗೆ ಆ ಒಂದಿನ ರೀತಿದ ಒಂಜಿ ನಮ್ಮ ಉಡಲದ ಉಡಲದ ಗುಂಡುಡು ನಮ್ಮ ಒಂಜಿ ಕಲ್ಪನೆ ಮಲ್ತೊಂದು ನಮ್ಮನೆ ಐಕೊಂಜಿ ಅಲಂಕಾರ ಮಲ್ತದು ಐತ ಮಲ್ತದು ನಮ್ಮ ಸ್ಥಾಪಿಸ ಒಂದಿನ ಒಂಜಿ ಆಕಾರ ಬೆರ್ಮೇರು ಪಂಡ ಆರು ಪಂಡೇರು. ಅಂಚನೆ
ಕೋಟೆ ಚೆನ್ನಯ್ಯರು ಅವು ಬೆರ್ಮೇರು ಬೈದೇರ್ಲು ಪಂದು ಕೋಟೆ ಚೆನ್ನಯ್ಯರಿಗೆ ಪನ್ಪೇರು ಪಂದು 6 ಪಂಡೇರು ಒಂದು ಕಾಂಡೇರ್ದು ಇಡೆಮುಟ್ಟ ನಡತಿನ ವಿಚಾರ ಸಂಕಿರಣ ಬೊಕ್ಕ ಗೋಷ್ಠಿದ ಒಂಜಿನ ಚುಚೂರು ಯಾನು ಮುಲ್ಪ ಪ್ರಸ್ತಾವನೆ ಮಲ್ತೀನಿ ಅಂಚಾದ ಇನಿ ಬೈದಿನ ಮಸ್ತ್ ಜನ ಬಿನ್ನೇರು ನನ್ನ ಪಾತ್ರರೆ ಗುಲ್ಲೇರು ತುಳು ವರ್ಲ್ಡ್ ಫೌಂಡೇಶನ್ದ ಮುಖಾಂತರ ತುಳುನಾಡು ಇಂಚಿನ ನನಲಾತ್ ಎಡೆಡ್ಡೆ ಬೇಲೇಲು ಆವಡು ಪಂದಂಡ ನಿಖಲ್ ನಂಚೆತ್ತಿನ ಮಾತ ತುಳುವೇರ್ನ ಸಹಕಾರ ನಮ್ಮ ತುಳು ವರ್ಲ್ಡ್ ಫೌಂಡೇಶನ್ಗೆ ಬೋರ್ಡು 351 ರೂಪಾಯಿ ಸಂದಾಯ ಮಲ್ತಂಡ ಇಡೀ ವರ್ಷದ ಒಂಜಿ ಸದಸ್ಯತ್ವ ತುಳು ವರ್ಲ್ಡ್ ಫೌಂಡೇಶನ್ದ ನಂಗೆ ಸಿಕ್ಕೊಂಡು ಆ ಮೂಲಕ ನಮ್ಮರ್ದು ಎರೆಗ ಒಂಜಿ ತುಳುವೆರೆಗೆ ಕಷ್ಟ ಆದಾಗ ನಮ್ಮರ್ದು 1 ರೂಪಾಯಿ ಅಕ್ಲೆಗೆ ಪೋಪುಂಡು ನಮ್ಮರ್ದು 1 ರೂಪಾಯಿ ಬಣ್ಣ 1 ಲಕ್ಷ ನಮ್ಮ ತುಳುವೇರು ಸೇರಂಡ 1 ಲಕ್ಷ ದಿನಕ್ಕೂ 1 ರೂಪಾಯಿ ನಮ್ಮ ಕೊರಂಡ 1 ಲಕ್ಷ ಅಕ್ಲೆಗೆ ಧನ ಸಹಾಯ ಮಲ್ತಿಲಕ್ಕ ಆಪುಂಡು ಅಂಚನೆ 1,000 ರೂಪಾಯಿದ ನಮ್ಮ ಸದಸ್ಯತ್ವ ಮಲ್ತನ ದಂಡ ನಂಗೆ ಸಂಯೋಜಕರ ಅವರಿ ನಮ್ಮ ಉವೇ ಒಂಜಿ ತುಳುತ ಕಾರ್ಯಕ್ರಮವನ್ನು ನಮ್ಮಲ್ಪ ನಮ್ಮ ಸಂಯೋಜನೆ ಮಲ್ಪೋಲಿ ಆ ಒಂಜಿ ವ್ಯವಸ್ಥೆ ನಮ್ಮ ತುಳು ವರ್ಲ್ಡ್ ಮೂಲಕ ಆ ಒಂದುಂಡು ಮಾತೆರ್ಲ ತುಳು ವರ್ಲ್ಡ್ ಫೌಂಡೇಶನ್ದ ಸದಸ್ಯರು ಆವಡು ನಿಕ್ಕುಲೆಲ್ಲ ತುಳುವಪ್ಪೆನ ಒಂಜಿ ಕಿಂಚಿತ್ ಸೇವೆ ಮಲ್ಪರೆಗೆ ನಿಕ್ಲೆಗೊಂಜಿ ಅವಕಾಶವನ್ನು ತುಳು ವರ್ಲ್ಡ್ ಫೌಂಡೇಶನ್ ಕೊರೊಂದುಂಡು ಪನೊಂದು ಇನ್ನಿತ ಈ ಲೇಸ್ ಬಾರಿ ಪೊರ್ಲುಡು ನಡತುಂಡು ಬತ್ತಿನ ಮಾತೆರೆಗಲ ನಿಕ್ಲೆಗ್ ಉಡಲ್ದಿಂಜೆ ಸೊಲ್ಮೆಲೆನ ಸಂದಾಯ್ತ ಮಲ್ತೊಂದು ತುಳುಕಾದು ಮಾತಿರ್ಲ ಒಟ್ಟಾದು ಬೇಲೆ ಮಲ್ಪುಗ ಪಣ್ಣೊಂದು ಏನ 2 ಪಾತೆರನು ಮುಗಿಪು ಸೊಲ್ಮೆ